ಜೇಷವ ಜಯಗೊಂಡವನ. ಇದು ಭಾರತ దేశంనాಗ 16 సాల్ తర్వాత 16 సాల్ తర్వాత ఆత్పజ నేడు భారతదేశంనాಗ ಜನಗಣ ಸೆನ್ಸಸ್ ಇದು ಏಪ್ರಿಲ್ ಮೇತಲ್ ಸ್ಟಾರ್ಟ್ ಆತ. ಇದು ಸೆನ್ಸಸ್ಸಿನ ಒಲು ಬಾರಿಕೆ ಅನ್ನತಕ್ಕೆ ಮಾವ ಡೀಟೇಲ್ಸ್ मराठो बद जाते अंदट मराठ बताल काम की अंदट बदेन परो आधारम काम की सी पिसांतट उद्योगम की नौकरी की चलते खेती की इंतट की बूती की इंतट की बदल की इंतट अनि माव भाषा बतल माव धर्म बतल माव बर्थ पेन कुन पूजा की इंतट बर्थ पेन कुन पूजा की इंतट ಇದು ಸಮದೆ ಡೀಟೇಲ್ಸು ಇದು ಸೆನ್ಸಸ್ನಾಗ ಮನಂತ 10 ಸಾಲ್ ಕುನ್ ಒಂದು ಜೋಕ ಜರ್ಗಂತ ते 2025 आयवाल मत बती करोना मत हसके मल्ला डिले आता इतके वायदा आत्पजा इनके मल्ला सुरु कीतेर तेने नेडु ಅದು ಸೆನ್ಸಸ್ನಾಗ ಬತಲ್ ಲಿಖಿ ಅನ್ನತಕ್ಕೆ ಮರಟು ಇನ್ಕೆ ಸ್ವತಂತ್ರ ಆತ್ಪಜ ಮಾಕುನು ಕಾಲಂ ತೆಡಿಸಬೇಕಿತ್ತರ ಇನ್ಕೆ ಟ್ರೈಬು इनके सेंससना बदल के तरीके मुस्लिम बौद्ध क्रिश्चियन जैन सिख हिंदू इवाग कालम नाग कोड आड़ते बत्ती माव ट्रैबल इतने गोंडी कोडिन वाले तेणसबेकित्तर तेन मोदल मत ब्रिटिश सेंससिन वाल ब्रिटिश कालम नाग जर्क्सर मत 10 साल को जोक बदल के तेणसबेकित्ते तेणसी बस के स्वतंत्र वात पज सपरेट मेवा मीक देशम सींतम गोंडवाना तक वेले राज्याल मंता मीक 10 साल तरवात मीक सींतम इत्तर बती बदल की तरीके रामलीला मैदानम नाग ಒಪ್ಪಂದ ಮಾತ ಗಾಂಧಿ ನೆಹರು ಸಮದಿರ ಒಪ್ಪಂದ ಮಾತ ಪಜ ಬದಲಾತಿಕೆ ತಾನು ಊರು ಮಾವ ರಿಲಿಜನ್ ಕೋಡ್ ತೆಣಸಿ ನಿಮೆಟು ಚದುವು ಪರಂಗ వెల్లె పజామంతటించి తెడిసి మావ రాజవాడ 200-300 चिल्ला राजवाड़ा मत आवकुन बदल के तरीके वो राजलिर मीरी कीसी प्रधानमंत्री आयवल वोट सिस्टम तच्ची माकु नेनु बगटरगा समाप्त कीतेर तेनेनु बतलाते थे सेंसस नगा रिलीजन इंग्लिश ने रिलीजन इंतेरु इनके हिंदी ताई तेलुगु ताई मतम इंतेर तेनेनु सेंसस नाग वायवलिर नारनाटे वायवलिर मंते तेलंगाणा प्रभुत्व गिर गवर्नमेंट गिरे केसीआर गिरे रेवंत रेड्डी गिरे सर्वे कीतರು ಡೀಟೇಲ್ಸ್ ಅದುವೇಸೆ ಈಗಿಗಿರೆ ವಾಯವಲ್ ಬಂತ కాబట్టి ಸಮದಿರೆ ನಾರ್ನಾಟ್ನಾಗ ಪಾಟ್ಲಲ್ ದೇವರಿ ಸಮದಿರೆ ಬತಲ್ಲಿತಕ್ಕೆ ಆ ಸೆನ್ಸಸ್ನಾಗ ನಿಮ್ಮಟು ಬೋನ್ ಪ್ರತಿ ವರನ್ಗ ಬೋನ್ಗ ಗಿರೆ ಇನ್ಕೆ ಸೆಲ್ಕ್ ಮಂತ ಸೆಲ್ಕ್ ಸೆಲ್ಲೋ ಬೋರೆ ಸೆಲ್ಲುರ್ ಫಸ್ಟ್ ಮಾವ ಮರಟೆ డీటెయిల్స్ ಆಗ ಮರಟು ಕಿಯవచ్చు డీటెయిల్స్ వాటవచ్చు తర్వాత ఊర్గిరే వాంతేరు వాతಕ್ಕೆ బతల్ లిఖి ಅನ್ನಿತಕ್ಕೆ ಮಾವ ಭಾಷಾ गोंडी भाषा मराठी इनके वर्कसर मंतट मराठी तेलुगु चलते इंग्लिशो मराठियो ಇದು ಮಾವ ಮಾತೃಭಾಷಾ ಮಾವ गोंडी भाषा इनके ನಾನು वर्कसर मनोल गोंडी भाषा कोया भाषा ये लिखियाना आने मावा मतम मावा रिलीजन मावा धर्म मरा नेकी मराठ बतल कीसर मंतट इते कोया धर्म तनु पालन कीसर मंतट నేను కోయ ధర్ಮ ತಗ ಪೇನ್ಕ್ ಮಂತ ಅವು ಪೇನ್ಕ್ನಾಗ ಗಾವಗಾಡತ ಪೇನ್ಕ್ ಬಂತ ಆ ಗಾವಗಾಡತಾಗ ಪಾಟ್ಲಲ್ ದೇವರಿಗೆ ಪೂಜಾ ಕಿಂತರ್ ಬದಿ ಆಕಿ ಅವಲಿ ಬವ್ಗಿರ್ ಪೇನ್ಕ್ ಬಂದನು ಆ ಪೇನ್ಕ್ನಾಗ ಮರ್ಮಿನ್ಗಾಯಿ ಬಗಗಿರಾಯಿ ಮಾವ ನಾಟೆ ಸಿಸ್ಟಮ್ ಅಂತ ಪೇನ್ದಾಗ ಕಟ್ಟಡಲ್ ಮಂತರ್ ವೀರ್ ಬದಲ್ ಕಿಂತಿರ್ತಕ್ಕೆ ಮಾವ ಪೇನ್ಕುನು ಪೂಜಾ ಕಿಂತರ್ ನೇಕಿ ನೇಮ್ನೆ ಪೂಜಾ ಕಿಂತರ್ ಅದು ಸಿಸ್ಟಮ್ ಮಹಗಮಂತ ಅದು ಮುಸ್ಲಿಮ್ನಾಗ ಊರು मस्जिदनाग ऊर पूजा कींतर क्रिश्चियन वालिर ऊर चर्चनाग संजी बौद्ध वालिर ऊर गौतम बुद्धन पूजा कींतर जैन वालिर सिख वालिर ऊर गुरुकुन पूजा कींतर सिख वालिर अमृतसर तगमंत ಏನೋ ಬೋನವನ್ ಧರ್ಮ ಮಂತ ತೆನ್ ಮಾಗಿರೆ ಇದು इनके वेहवलिक धर्म अंतर ಮೊದಲು ಒಂದು 2000 साल तुन पजटल वातंगा अंदु धर्म गांदंगु तांतर ಮೊದಲು मावा धर्म मत नेडु कलिपुट्टको पद्मालपुरिकाको यादरावुड तादो जुगादिराव बाबो इनवलु माव बदैते मंतयो माक बावल बोरितके जुगादिरावुड मावर तादो
ಯಾದ್ ರಾವುಡ್ ಮಾವ ರಕ್ಕೋ ಬೋರಿತಕ್ಕೆ ಕಲಿಪುಟ್ಟಕ್ಕೋ ಮಾವ ಕಾಕೋ ಪದ್ಮಾಲ್ಪುರಿ ಕಾಕೋ ಏನು ಸೋನ್ದೇವಿ ಆಜಿ ರೂಪಾಲ್ ದೇವಿ ಮಾವ ಆಜಿ ಸೋನ್ದೇವಿ ಬೆಯ್ಯೆ ಅವಾಲು ಏನು ಬವೈತೆ ಮಂತ ಇದು ಸಿಸ್ಟಮ್ನಾಗ ಮರಟು ಖಾಲಿ ಕಂಕಾಲಿನ ಪೀಠೆ ಮರಡು ಜನ್ಮ ವಾತಟ್ ಇನ್ವಾಲ್ವ್ ಮಹಗ ಮಾವರು ಗೋಂಡಿ ಧರ್ಮಗುರು ಪಾಂಡಿ ಕುಪ್ಪಾರ್ಲಿಂಗು ಇದೊಂದು ಸಿಸ್ಟಮ್ ಅಂತ ತಯಾರಿಕಿತ್ತು ಸಗ ತೂಸ್ತೋರು ಬಾರ ಸಗ ಬೋನ ಸಗ ತೋನ್ಕು ಒಂದು ಮರ ಪಾಡಿತ್ಕಿರ ಮರమంత అని ఉంది జీవ జనవరమంత మర్రమంత ఇంకా మంగమితకే మంగి మర ఇద్వేసు ఉంది జనవర్గిరాయి సెల్తెన్కే ఉంది బదెన సగ సివేన్ సార్వేన్ ఏడువేన్ బోన సగతును ఓన్ మర్ర అని జనవర్ పిట్టే పురాడ బోన ఓన్కును ತೂಸ್ತೋರು ಮಾವರು ಧರ್ಮಗುರು ಅದ್ವೇಸೆ ಸಿಕ್ಕುಲ್ಕುನವ್ರು ಗುರುಗಿರೆ ಊರ ಧರ್ಮತನು ಊರ ಊರ ಭಾಷಾಮಂತ ಸಿಕ್ವಾಲಿರ್ ಭಾಷಾಮಂತ ಊರವ್ರ ಗುರು ಮಂತರು ಊರ ಪೇನ್ಗ್ ಮಂತ ಮುಸ್ಲಿಮ್ಸ್ನಾಗಿರೆ ಊರವ್ರ ಗುರು ಮಹಮ್ಮದ್ ಪ್ರವಕ್ತ ಊರವ್ರ ಗುರು ಅಂದರು ಅಕ್ಬರ್ ಇಂತರ್ ಬೋರ್ ಊರ ಗುರುರ್ ಮಂತರ್ ಊರಕ್ಕೂ ಊರ್ಕು ಉರ್ದು ಭಾಷಾಮಂತ ಮುಸ್ಲಿಂ ಊರ ಭಾಷಾಮಂತ ಊರವ್ರಕು ಹಿಂದೂ వాళ్ళకు ಹಿಂದಿ ಮಂತ నేడు ಹಿಂದಿ ನೇಷನಲ್ ಲ್ಯಾಂಗ್ವೇಜ್ ಬಾರಿ ಇಂಜರ್ಮಂತಿರುತ್ತೆ ಹಿಂದಿ ಬದೈತೆ ಭಾಷಾ ವಾಡ್ಕ ಸೇರ್ಮಂತಾರೆ ಊರು ಮೊತ್ತಂ ಹಿಂದಿ వాళ్ళకు ಹಿಂದಿ ಭಾಷಾ ಬದೈತೆ ಮಂತಯ್ಯ ಊರ್ಕು ಊರಾಂ ಪೇನ್ಕ್ ಮಂತ ಊರವ್ರ ಗುರು ಮಂತಾರೆ ఇంక మరాఠ కోయాం బహన్ వాడక సేర్మంతట కోయితూరు గోండ్స్ మావర్ పాండి కుప్పార్లింగు మావర్ గురు ఉండే వెలటర్ గురు మంతేరు ఊర గురు అని సగాన్గా గిరే మావ పేన్కి మంత మోన బస్ సగత పేన్ మంత 4 సగత సివేన్ సగత సార్వేన్ సగత 7 8 9 10 11 12 ఉంది ఈను బోన సగత ఓన్ పేన్ మంత ಹಿಂದೂಲ್ಕ್ ನಗಿರೆ ಊರ ಊರ್ಕ್ ಪೇನ್ ಮಂತ ಹಿಂದೂಲ್ಕ್ ನಗ ಬೋರು ವಿಷ್ಣುವು ಕೃಷ್ಣಲ್ ರಾಮ್ ಊರಾಂ ಬಾರ ಅವತಾರಾಲ್ಕ್ ಮಂತ ಊರ ಊರ್ಕು ಹಿಂದೂಲ್ಕ್ ನಗ ಮಾವ ಮಾಕೆ ಪೇನ್ಕ್ ಮಂತ ಏನು ಕ್ರಿಶ್ಚಿಯನ್ ತಗೆರೆ ಯೇಸು ಕ್ರಿಸ್ತ ತಿಂತರು ಊರ ಭಾಷಾ ಊರ ಇಂಗ್ಲೀಷ್ ವಾಲಿರ ಭಾಷಾ ಅದು ಕ್ರಿಶ್ಚಿಯನ್ ಭಾಷಾ ಇಂಗ್ಲೀಷ್ ಅದು నేను ಹಿಂದೂಲ್ಕ್ನ ಭಾಷಾ ಹಿಂದಿ ಭಾಷಾ ಅದು इनके सिख वाले सिख भाषा मनता बौद्ध वाले ಊರಕ್ಕೆ ಪಾಲಿ చెల్తుంటే దుసరో బద్దో భాష మంత ಹಿಂದಿ ಬೌದ್ಧ ಧರ್ಮ ಇನ್ನು ಬೋನ ಓನ್ಕು ಧರ್ಮ ಮಂತ ಪ್ರಪಂಚಂನಾಗ నేడు మరటు మావ ధర్మతಗ మరటు తాక్సేర్ మంతట్ ते मराठो पेरसां पेन गिरे डोल्क पेपरेने बेटिंग आसेर मंतट तुमको ओसेर मंतट आहने समदे कीसर मंतट इनके पूस महानतग जंगुबाईन महानमेन मराठो पूजा कींतट इनके चैत महानतग कालिकंकल यवन पूजा कींतट सातरय अंत टाटा महांतट अवन पोरडो मराठो पूजा कीसर मंतट बावे तग पेरसा पेंद पूजा कींतट अने बुड़ बावे तग मावा चंची भीमना बदैते मंतयो पिर्दुन पोरो पेनेत पोरो पूजा कींतट आकड़ी तग आकड़ केड़ता राजुल्कना पूजा कींतट आकड़ तेंडंतट पर्रा वेटे गुम्मल दंडारियत बदैते मंतयो पुनकोनु मराठो आकड़ तेंडंतट आकड़ तेणसी नालो महना ఏందంతट मल नवम मनंत नवगात पज पोर तक महादेवन पूजा कींतट आने अकुरपोक दिवाड़ी तग मल्ल मावरू गुरुना अवतार येतंतट నేను గురుడు అవతారితకే టోపీ ಕೆರಂತಾರೆ ಮಲ್ ಜಾಲಿನ ಟೋಪಿ అని ಕೊಹ್ಕು ಮನಂತ ಈಗ ಆರ್ಸ ಮನಂತ ರೋಕಲ್ ಮನಂತ మళ్ళీ ఇವು ಕೆರಂತಾರೆ అని మొత్తం కైకినగా కాల్కునగా దోహంతేర్ ఏందవు ಇವು ಇದು ಗುರು ಇನ್ವಾಲ್ವ್ ಅವರು ಮರಡ್ ಗುರುನ ಅವತಾರ ಅದು ಗುರುನ ಅವತಾರ ರೋಕಲ್ ಪೀಸಿ ಮನಂತರು ಇದು ಸಿಂಧು ಹರಪ್ಪ ನಾಗರಿಕತೆಗ ಟೋಪಿಂಗ್ ಕೆರೆಸಿ ಒಂದು ತವಕಾಲ್ಕ ನಾಗಪಿಸ್ತಾ ಸಿಂಧು ಹರಪ್ಪ ನಾಗರಿಕತೆಗ ಅದು ಸಿಸ್ಟಮ್ నేడు ಗುಸಾಡಿ ಆಸಿ ఏందవాళ్ళు ಪರ್ರ ವೆಟ್ಟೆ ಗುಮ್ಮೆಲ್ಲ ಇವಕ್ಕೂ ಪೇನ್ಕೂ ಮಾರಾಟ ಪಾಸೇರ್ ವಾಜಗಾಜತೆ ఏందవాళ్ళు ಮಾವು ಆಯ್ವಾಲ್ ಇದು ಬದೇ ಹಿಂದೂ ಧರ್ಮ ತಗ आणि ಮುಸ್ಲಿಂ ಧರ್ಮ ತಗ ಕ್ರಿಶ್ಚಿಯನ್ ಬೌದ್ಧ ಜೈನ ಧರ್ಮ ತಗ ಇದು ಧರ್ಮ ತಗ ಬಗನೆ ಗುಸಡ್ ಕಾಸಿ ఏందవాళ్ళు ಕೋಹ್ಕುಂದಾತ ಕೋಹ್ ಕಾಯಂಗು ಆರ್ಸಾ ದೋಸ ಅಂತಾರೆ ಅವು ಆರ್ಸಾನಿ ಕೋಹ್ ಕಾಯಂಗ ಅವಗಿರೆ ಪೇಂದ ರೂಪಮ ಅಂದು నేడు ಅದು ಸಿಸ್ಟಮ್ ಇನ್ವಾಲು ಮಾಪರೋ ಬಚಲೈ ದಾಡಿ ಕೀತೇರು ಸಮದ್ರೆ ಹಿಂದಿ ವಾಲಿರ್ ದಾಡಿ ಕೀತೇರು ಮುಸ್ಲಿಂ ವಾಲಿರ್ ಕ್ರಿಶ್ಚಿಯನ್ ಬೌದ್ಧ ಜೈನ್ ಸಿಖ್ ಮರಾಠಲ್ಲಿರು ಸಮದ್ರೆ ದಾಡಿ ಕೀತೇರು ಬತ್ತೆ నేడు ಮರಾಠ ದಿವಾಡಿ ಆಕಡ ತೆಣಸಿ ಮರಾಠ ఏంచేರ್ ಮಂತಟ್ నేను ಗುಸಾಡಿ ಆಸೇರ್ ಮಂತಟ್ ಗುಸಾಡಿತೆ ಸೋಕು ನಾಯೋ నేడు ಅದು ಸಿಸ್ಟಮ್ ಇನ್ವಾಲು
इनके ब्राह्मण्स मंतिर ब्राह्मण्सनाಗ ಗುಸಾಡಿ ಆಯುರು ಟೋಪಿ ಮಲ್ಜಾಲಿನ ಟೋಪಿ ಕೆರೆಸಿ ಕೊಹ್ಕನ ಇನ್ ಕೊಹ್ಕಮನ ಅಂತ ಕೊಹ್ಕಾಯ ಮತ್ತು ಅವು ಅದು ರೋ ಕಲ್ಪಿಸಿ ಬ್ರಾಹ್ಮಣ್ಸ್ ಎಂದರು ಕ್ರಿಶ್ಚಿಯನ್ಸ್ ವಾಲಿರ್ಗೆ ಎಂದರು ಮುಸ್ಲಿಮ್ಸ್ಗೆ ಎಂದರು ಬೌದ್ಧ ವಾಲಿರ್ಗೆ ಎಂದರು ಜೈನ್ ವಾಲಿರ್ಗೆ ಎಂದರು ಭಾರಿ ಎಂದರು ಇತ್ತಕ್ಕೆ ಅವರು ನಿರಂಕಾರ ಗುರು ಎಂತೀರ ಆನೆ ಪಾಂಡಿಕುಪ್ಪರ್ ಲಿಂಗುನ ಅವತಾರ್ ಪಾಂಡಿಕುಪ್ಪರ್ ಲಿಂಗು ಮಾವು ಧರ್ಮತೋರು ಸ್ಥಾಪನ ಕೀತೋರು ರಚನೆ ಕೀತೋರು ಮತ್ತು ಹಿಂಸೆ ಕೀವಕನೆ ಮರಟು ಧರ್ಮ ಪಾಲನೆ ಕೀಯ ಮರತುನ್ ಆನೆ ಜನವರ್ತುನು ಮಾಯ್ನನ್ ಇನ್ನು ಮಾ ಧರ್ಮ ಪಾಲನ ಕೀರೆಂಜರೆ ಪಾಂಡಿಕುಪ್ಪರ್ ಲಿಂಗು ಯಾದಿ ತಗ ಅರ್ಥಪಾಜ ತೆಣಸಿ ಮಾಕೊಂಡು ವೇಸ್ತೋರು ಅವರು ಅದು ವೇಸೆ ಈ ಸಮದಿ ಧರ್ಮ ಪುಟ್ಟುವ ಮೊದಲು ವೇಸ್ತೋರು ಮಾವ ಗೋಂಡವಾನ ಭೂಮಿ ಕುಯ್ವ ದೀಪ್ ಮತ ಸಿಂಗಾರ್ ದೀಪ್ ಮತ ಸಿರಿಡಿ ಸಿಂಗಾರ್ ದೀಪ್ ಇಂಜರ್ ಕುಯ್ವ ದೀಪ್ ಇಂಜರೆ ಗೋಂಡವಾನ ದೀಪ್ ಇಂಜರ್ ಏನು ಕುಯ್ವ ದೀಪ್ನಾಗ ಕೊಯ್ತೂರು ಬೋರ್ ಐತೆ ಮಂತರು ಅಸ್ಕೆ ಮಾವ ಸೇಲಾಡಿ ವೀರ ಕಲ್ಲಿ ಅಮೂರು ಕೋಟ್ನಾಗ ಇದು ಕಲ್ಲಿ ಡುಬ್ಬೆ ಮಾತು ಪಜ ಮಲ್ಲ ಮಾವ ಜನ್ಮ ವೇಲಿ ವಿಸ್ತಾರ ಆತ ಇದು ಮಾವ ಚರಿತ್ರ ಅಂದೇಂಡು ಮಾವರು ಕಾಕೋ ಇತ್ತಕ್ಕೆ ಪದ್ಮಾಲ್ಪುರಿ ಕಾಕೋ ಸಮದಿರಿಂತೆ ನಾಲುಂಗಾಯ ಸಿಯೋ ಸಗನ್ ಸಮದಿ ಬಾರ ಸಗನ್ ಕಾಕೋ ಮಾವರು ಅಕ್ಕೋ ಪದ್ ಕಲಿ ಪುಟಕ್ಕೋ ಮತ್ತು ಮಾವರು ಬಾವಲ್ ಬೋರಿತ್ತಕ್ಕೆ ಯಾದೋ ರಾವುಡು ಏನು ಮಾವ್ರ ತಾದೋ ಬಾಬು ಜುಗಾದಿ ರಾವುಡು ಮಾವ ಬೆಯ್ಯಿ ಮಾವ ಖಾಲಿ ಕಂಕಲಿ ಏನು ಬ್ರಾಹ್ಮಣ್ಸ್ನಾಗ ಬತಲ್ ಮಂತೈತಕ್ಕೆ ಬ್ರಾಹ್ಮಣ್ಸ್ನಾಗ ಬ್ರಾಹ್ಮಣ್ಸ್ ಇತ್ತಕ್ಕೆ ಊರ ಜಾತಿ ಬ್ರಾಹ್ಮಣ್ಸ್ನ ಜಾತಿ ಮಂತ ಊರು ಬತಲ್ ವ್ಯಾಹಂತರಿತಕ್ಕೆ ತಲದಲು ಈಗ ಸೆಟನಲು ನಡಿದಲು ಕಾಲ್ಕನಾಲ್ ಪುಡ್ತಿರಿದ್ದರೆ ಊರು ವ್ಯಾಹಂತರಿತ ಊರ ಪೇನ್ಕು ಇಂದ್ರುಡು ಸೆಲ್ತೆ ವಿಷ್ಣುನಾಗ ನಾರಾಯಣ್ ಕಲ್ಕಿ ರಕ ಊರ ಬಾರ ಅವತಾರಕ್ಕೆ ಮಂತ ಮೊತ್ತಂ ವಾಮನ ಅವತಾರ ಬೇರೆ ಬಲ ನರಸಿಂಹ ಅವತಾರಂ ರಾಮ ಅವತಾರಂ ಕೃಷ್ಣ ಅವತಾರಂ ಏನು ಊರ ಹಿಂದುವಲ್ಕನಾಗ ಒಂದು ಬಾರ ಅವತಾರಲ್ಕನ ಪೇನ್ಕ್ ಮಂತ ಮತ್ತು ಅವು ಪೇನ್ಕು ಊರು ಪೂಜಾ ಕಿಂತೇರು ದುರ್ಗಾದೇವಿ ಪೂಜಾ ಕಿಂತೇರು ಏನು ಊರ ಪೇನ್ಕು ಕೂಬೆಲೆ ಮಂತ ಊರ ಸಿಸ್ಟಮ್ನಾಗ ಬ್ರಾಹ್ಮಣ್ಸ್ ಇನ್ವಾಲ್ ಒಂದು ಜಾತಿ ಮರಾಠಿನ ಕೊಯ್ತೂರು ಬಹನ್ ಮಾವ ಜಾತಿ ಖಾಲಿ ಕಂಕಲಿ ಕೊಯ್ತೂರ್ಗ ಬಹನ್ ಮರಾಠ ಪೂಜಾ ಕಿಂತಟ ಅದ್ವೇಸೆ ಬ್ರಾಹ್ಮಣ್ಸ್ನಾಗಿರ ಊರ ಜಾತಿ ತಗ ವಿಷ್ಣು ಇನ್ವಾಲ್ ಊರವರು ಪೇನ ಅಂದರು ಇಂದ್ರುಡು ಇನ್ವಾಲ್ ಊರವ್ರು ಪೇನ ಅಂದರು ಕ್ರಿಶ್ಚಿಯನ್ ತಗ ಯೇಸು ಕ್ರಿಸ್ಟ್ ಇನ್ವಾಲ್ ಊರವ್ರು ಪೇನ ಅಂದರು ಇನ್ಕೆ ಬೌದ್ಧನಾಗ ಪೇನ್ ಬೋರಿತೆ ಗೌತಮ್ ಬುದ್ಧ ತುಡ್ಕೂರ್ಗ ಅಲ್ಲ ಇನ್ವಾಲ್ ಪೇನಿ ನಿರ್ಮಾಣ ಅಂತ ಏನು ಬೋನ ಧರ್ಮ ತಗ ಊರು ಮಂತಾಗಿತ್ತ ಊರ್ಕು ಭಾಷಾ ಮಂತ ಪೇನ್ಕ್ ಮಂತ ಸಂಸ್ಕೃತಿಗಿರ್ ಮಂತ ಅಲ್ಲಾಗ ಮಂತ ನೇಂಡು ಮರಾಠು ತುಡ್ಕಲಾನಿ ಮರಾಠು ಮರ್ಮಿಂಗ್ ಮಾವ ಸೋರಿಗ್ ಬಾಗಿರ್ ಮನು ಸೆಲ್ತೆ ಸಿಕ್ ಮಂತೇರು ಸಿಕ್ಕು ನಾನು ಕೊಯ್ತುರ್ಕೊಂಡು ಮಾಕು ಮರ್ಮಿಂಗ್ ಬತ್ತೈ ಮನು ನಾನು ಹಿಂದುವಲ್ಕ್ ಮಂತೇರು ಇನ್ಕೆ ಹಿಂದುವಲ್ತೆ ಸಪೋಸ್ ಬ್ರಾಹ್ಮಣ್ಸ್ అని ಮರಾಠು ಮರ್ಮಿಂಗ್ ಆಯಿ ಸೆಲ್ತೆ ಒಂದೇ ಜಾಗ ತಿನ್ವಲಾಯಿ ಒಂದೇ ಜಾಗ ಮನ್ವಲಾಯಿ ಸಿಸ್ಟಮ್ ಸೆಲೆ నేను ముస్లిమ్స్ మంతేరు ఊరని మరాఠు సోరిక్ ఊరుగట్ట పేడి మరాఠ తరవలు మహగట్ట పేడి ఊరికి సెల్లెకి ఆయన బౌద్ధ క్రిస్టియన్ మంతೇರು ಕ್ರಿಶ್ಚಿಯನ್ ತಗ ಪೇಡಿ ಮಹಗ ತರವಲ್ ಮಹಗಟ್ಟ ಊರ್ಗ ಸೊನ್ವಲ್ ಏನು ಸಿಸ್ಟಮ್ ಸೆಲ್ಲೆ ಇದಕ್ಕೆ ಇದು ಮಾವ ಸಿಸ್ಟಮ್ಮು ಪಾಂಡಿಕುಪ್ಪರ್ ಲಿಂಗು ತಯಾರು ಕಿತ್ತೋರು ಇದಕ್ಕೆ ಬತ್ಸಾಗತನ್ ತುಂಗನ ಮರ್ಮೀನ್ ಬಹನ ಆಯನ ಇನ್ವಾಲು ಡೋಲ್ ಬಹನ್ ಪಾಯನ ಇನ್ಕೆ ಡೋಲ್ ಮಹಗ ಮರ್ಮೀನ್ಗ ಡೋಲ್ ಅಲಗ ಮಂತ ಮರ್ಮೀನಾಗಿರೆ ಸೊನ್ನೆಕೆ ವಾನೆಕೆ ಏರ್ ಬಿಹಿನೆಕೆ ಮಲ್ಲ ಊರ್ಕೊಂಡು ಎಚ್ಚಿ ಹೆನೆಕೆ ಪೇನ್ಕನಾಗ ಪೆರ್ಸಾನ್ ಪೇನ್ಕನಾಗ ಸಾತೆಕೆ ಇದು ಹಿಂದುವಲ್ಕನಾಗ ಇನ್ಕೆ ಬ್ರಾಹ್ಮಣ್ಸ್ನಾಗಿರೆ ಇವು ಡೋಲ್ ಪಾಯವೆಲಿಗೆ ಸೆಲ್ಲಂಗೆ ಚೋವಲೆ ಸಿಸ್ಟಮ್ ಅವು ಪಾಂಡಿಕುಪ್ಪರ್ ಲಿಂಗು ತಯಾರು ಕಿತ್ತೋರು ಊರ ಬ್ರಾಹ್ಮಣ್ಸ್ನಾಗ ಸಾತೆಕೆಗಿರೆ ಸೆಲ್ತೆ ಮರ್ಮೀನ್ಕಾಗಿರೆ ಇವರ ಪಾಯವಲ್ ಸಿಸ್ಟಮ್ ಸೆಲ್ಲೆ ಮುಸ್ಲಿಮ್ಸ್ನಾಗಿರ್ ಸೆಲ್ಲೆ ಕ್ರಿಶ್ಚಿಯನ್ ಬೌದ್ಧನಾಗ ಸೆಲ್ಲೆ ಇತ್ತು ತೇನು ಮೊದಲು ಮಾವ ಧರ್ಮ ಪುಡ್ತ ನೇಡು ಜೆಂಡ ಚಡಿಕೀತೆಗೆ ಜೆಂಡ ಚಡಿಕಿನೇಕೆ ನೆಲೆನ್ಸ್ಪೋಣ ಜೆಂಡ ಚಡಿಕಿನೇಕೆ ಮರ ಡೋಲ್ ಪೇಪ್ರೇನೆ ಜೆಂಡ ಚಡಿಕಿ ಅಂತ ನೇಡು 15 ಆಗಸ್ಟ್ಗಿರಿ ಜೆಂಡ ಚಡಿಕಿ ಅಂತಾರೆ ಊರು ಬತ್ತಿ ಊರು ಡೆಬ್ ಪಾಂತೆ ತಾನು ಅರ್ಥಾಂಶಲ್ಲೇ ಬತ್ತೈ ಮನೆ ಮತ್ತು ಊರ ಸಿಸ್ಟಮ್ ಆನ್ ಮಂತ కాబట్టి ನೇಣು ಮರಾಠ ಬಾವ ಗಾವಗಾಡ ತಗ ಇನ್ಕೆ ಚೈತ್ ಮಹಾನ ತಗ ಡಪ್ಪ ಅಂತಾರೆ इनके केंचर वागे केंचर मंतो इनके बगई नाटे डप तक अवाना डप गिर अलग मंत नेड खाली कंकली अवाना पूजा की तेरके ಅದು ಡಪ್ ಗಿರ್ अलग ಮಂತ ಮಲ್ಲ ಏಂದ್ ವಲಿ ಗಿರೆ ಬದನಾದ್ ಮಂತ ಏಂದ್ ವಾಲ್ ಸಿಸ್ಟಮ್ ಗಿರ್ अलग ಮಂತ ತೆನೇಡಿದ್ದು ಏಂದ್ ವಾಲ್ ಸಿಸ್ಟಮ್ ಡೋಲ್ ಪಾಯ್ ವಾಲ್ ಸಿಸ್ಟಮ್ ಮಲ್ಲ ಗುಮ್ಮೆಲ ಪರ್ರ ವೆಟ್ಟಿ ಇದು ಸಿಸ್ಟಮ್ ಉಂಡೆ ಮುಸ್ಲಿಮ್ಸ್ನಾಗ ಬಗನೆ ಡೋಲ್ಕ್ ಮನೋ ಊರ್ಗ ಗುಮ್ಮೆಲ ಮನೋ ಊರು ಬೋರೆ ಗುಸಾಡಿ ಕಾಯೂರು ಬೌದ್ಧನಾಗಿರ್ ಬೋರೆ ಗುಸಾಡಿ ಆಯೂರು
ಮುಸ್ಲಿಮ್ಸ್ನಾಗಿ ಬೋರೆ ಗುಸಡಾಯೋರು, ಕ್ರಿಶ್ಚಿಯನ್ತಾಗಿ ಬೋರೆ ಗುಸಡ್ಕಿ ಡೋಲ್ ಪೇಪರೆ ಈ ಮನ್ನ ಊರ್ಗ ಸಿಸ್ಟಮ್. ಬ್ರಾಹ್ಮಣ್ಸ್ನಾಗಿರೆ ಬ್ರಾಹ್ಮಣ್ಸೇ ಊರ ಪೂಜೆಗೆ ಇಂತಾರೆ. ಬಾಗಲ್ಗಿರ್ ಮಂದಿರ್ ತಗಾಯಿ ಮರ್ಮೀನ್ಗಾಯಿ ಬ್ರಾಹ್ಮಣ್ಸ್ ಊರ ಪೂಜೆಗೆ ಇಂತಾರೆ. ಮುಸ್ಲಿಮ್ಸ್ನಾಗ ಮರ್ಮೀನ್ಗ ಮುಸ್ಲಿಮ್ಸೇ ಪೂಜೆಗೆ ಇಂತಾರೆ. ಕ್ರಿಶ್ಚಿಯನ್ ವಾಲಿರ್ಗ ಕ್ರಿಶ್ಚಿಯನ್ ಮರ್ಮೀನ್ಗ ಊರ್ಕೆ ಪೂಜೆಗೆ ಇಂತಾರೆ. ಊರು ಬತಲ್ಕೆ ಇಂತಾರೆ, ಪ್ರಾರ್ಥನೆ ಊರ್ಕೆ ಇಂತಾರೆ. ಬೌದ್ಧನಾಗ ಬೌದ್ಧಕ್ಕೆ ಇಂತಾರೆ. ಕ್ರಿಶ್ಚಿಯನ್ ವಾಲಿರ್ ಊರ ಬೋನವನ್ನು ಏನು ಧರ್ಮ ತಕ್ಕಿ ಇಂತಾರೆ. ಅದ್ವೇಸೆ ಮಾವ ಗೋಂಡಿ ಧರ್ಮ ತಕ್ಕ ಕೋಯ ಧರ್ಮ ತಗ ಮಹಾಗ ದೇವರಿಂಜರ್ ಮನಂತವ್ರು ಕಟ್ಟಡಲ್ ಮನಂತವ್ರು పెరసపేందాక కాటి పీసి పేందుని జహవాలు పట్టుకు వాటవాలు పట్టుకు వాటిసి నివత్ సీవలు ಧೂಪ್ ಸೀವಲು ಏನು ಮಾವ ದೇವರೇನು ಕೈದೆ ಕಟ್ಟಡಕ್ಕೆ ಕೈದೆ ಮಾವ ನೇಮಿನ వాళ్ళు ತಾಕಂತ నేను మరడు బోరే బ్రాహ్మణ్స్ తచ్చి మావ నాటే ఆకి పేందగ అవల్ పేందగ మర్మేన్గా పూజ కీస్వట్ పెరస పేందగ ಬ್ರಾಹ್ಮಣ್ಸ್ ತಚ್ಚಿ ಮರಾಠ ಪೂಜೆ ಕೀವಟ್ ಸಲ್ತೆ ಕ್ರಿಶ್ಚಿಯನ್ ತಚ್ಚಿ ಬೌದು ಸಲ್ತೆ ಸಿಕ್ಕು ತುಡ್ಕಂತ ತಚ್ಚಿ ಮಾವ ಪೆರಸಪೇಂದಾಗ ಪೂಜೆ ಕೀವಟ್ నేను పెరసపేంద పూజకి ఏనైతే కట్టడన ಪಾಟ್ಲಾಲ್ ಬೋನವೋನ್ ಕಾಗ ತಾನ ಮಂತ ಆಗಗಿರ ಬೋನಿತೆಗ ಬೋನಾಗ ನಿವೋದ್ ಸಿಯೂರ್ ಮಾ ಪೆರಸಪೇಂದಾಗ ಬೋನಾಗೆ ಪೆರಸಪೇಂದಾಗ ನಿವೋದ್ ಸಿಯೂರ್ ತೆನೇಡು ಈತಲ್ ಸಿಸ್ಟಮ್ ಅಂತಸ್ಕೆ ಮರಾಠ ತೇನು సెన్సెస్ వాసారమంత నేను సెన్సెస్ ఆల్రెడీ సురాత 16 సార్ల తర్వాత మరటు కోయితూర్ అని మా ఎస్టీ గోండ్ సింజర్ మా క్యాస్ట్ సర్టిఫికేట్ తినంత ಅದೇ ಬ್ರಾಹ್ಮಣ್ ಸಿಂಜರ್ ತೆಣ್ತೆಗೆ ಬಹನ್ಮನಂತ ಎಸ್ ಟಿ ಬ್ರಾಹ್ಮಣ್ಸ್ ಎಸ್ ಟಿ ಮುಸ್ಲಿಮ್ಸ್ ಎಸ್ ಟಿ ಬೌದ್ಧ ಎಸ್ ಟಿ ಕ್ರಿಶ್ಚಿಯನ್ ಇಂಜೆ ತೆಡ್ತೆ ಬಹನ್ಮನಂತ ಅದ್ವೇಸೆ నేడు మావ ఎస్టీ గోండ్ ఇನ್ನು వాళ్ళు మావ బద్దైతే రాజ్యాంగం నమ్మంత అది లిఖికేన అని మావ భాషగిరే ఎస్టీ గోండి భాష అంజర్ లిఖికేన అని మావ మతం గిర్ బద్దైతే గోండి మతం నగ లిఖితేకే మాకు నాడి గుర్తింపు మనంత నేడు పేన్కు ಕೂಬೆಲಮಂತ నేను మా పేన్కు బగాన్ తయారీకిత సహజ సిద్ధంగా నేను బుయ్యరీమంత కప్లై సిద్ధిక సతగా అని జంగు బుయ్యరితಗ ರಾಯಲ್ ಕೋರಿ ಈಗ ಜಂಗುಬಾಯಿ ಈಗೆಮಂತ ಈನು ಅರ್ಜುನ್ ಲೋಧಿ ಗಾಂಧಾರಿ ಕಿಲ್ಲಾ ಈನು ಕೂಬೆಲೆ ಬಗಗಿರಿನ್ಕೆ ಸಮಕ್ಕ ಸಾರಕತಕ ಭಾರತ ದೇಶಂನಗಾಯು ಗೋಣವಾನತಕ ಸಿಯುಂ ಕಂಡಾಲ್ಕಿತಕ ಆಸ್ಟ್ರೇಲಿಯಾ సౌత్ ఆఫ్రికా అంటార్టికా ఆసియా ఇవి 4 ఆస్ట్రేలియా ఇవి సియు 4 సియుం కండాల్ భూభాగంనగా ಮಾವ ಪರಿಪಾಲನ ಮಂತಾಗ ಸಂಬು ದೇವನ అయితే పిండుకు మంత నేటికి వెరిగి మా పెరసా మందిరాలకు మంత రాజవాడ తాకుస్తారు సీఎం కండాలకునగా మా ఊరు శంభుదేవలు రాజాలు మత్తరు శంభుదేవన్న రాజునಗ నేను ಬತಲಾತಿಗೆ వీరు లురేషే ತಲ್ವಾತರು వీరు ಸಮದಿರಿನ್ಕೆ ವೇಹವಲ್ಲಿರ್ಬೋರು ಬ್ರಾಹ್ಮಣ ಸಾಯಿ ಮುಸ್ಲಿಂ ಸಾಯಿ ಕ್ರೈಸ್ಟನ್ ಬೌದ್ಧ ನಿಂಡ వీరు ಸಮದಿರೆ లుರೇಷಿಯತ ಬತಲ್ ಕೀತಿರಿತೆ ಗೋಂಡವಾನತಗ ವಾಸಿ వీరు తమ పేనుకుని పూజ కీవల్ మా రాజ్యాలకు నాకు బాబు అయితే మంతంగా అవి రాజ్యాలకు బతలకి తిరిగితే కూర తమకి అయితే ఇచ్చి మా పేనుకు నా జాగ్రత్తగా నేను బతలకి తిరిగితే విష్ణువు కృష్ణల్ చల్తే రామ్ వీరుకుని తచ్చి చూపిస్తారు ముస్లిమ్స్ బతలకి తమ మసీద్ దొక్కుతారు క్రిస్టియన్ వాలిర్ బతలితే తమ పేంద చర్చ్ దొక్కుతారు ఇన్ బౌద్ధ వాలిర్ బెహే ಗೌತಮ್ ಬುದ್ಧನಾಗ ವಿಗ್ರಹಾలకు ಒಪ್ಪಿಸ್ತಾರೆ ಸಿಖ್ ವಾಲಿರ್ ಬೆಹ ಊರ ಗುರುರ ಒಪ್ಪಿಸ್ತಾರೆ ಏನು ಬೋನವನ್ಕು మావ గోండవానతగ లూరేషిత వాతురు వీరు మా గోండవానతగ వాసి మావ జాగన్గా తమవా పేనుకుని ఒప్పిసి నేను బతలాతికి 2000 साल दोन मद्दोल మావ భాష ఇన్కే బహన్ రాజ్యాంగంనగా హిందీ రాజ్యాంగ భాష తెలుగు రాజ్యాంగ తమిళ్ ಕನ್ನಡ ಮಲಯಾಳಂ ಮರಾಠಿ ರಾಜ್ಯಾಂಗ ಭಾಷಾ ಬಹನ್ ಮಂತ ಅದ್ವೇಸ್ ಮೊದಲು ಮತ್ತು ವೀರಸ್ಕೆ ಮನ್ಮಕಿ ಟೋಟಲ್ ವ್ಯವಸಾಯ ಪುರ ಆಧಾರಪಡಿಸಿ ಮಾ ಪಿಸ್ವಲ್ ತಾಕ್ಷರ್ ಮತಸ್ಕೆ నేను రాజవాడ సోనేత బతలు వజ్రాలకు కిరీటాలకు మా ఊరు తలదాక్ కెరిసి మేందోల్ మెన్ కెరిసి మా రాణి ಪಾಲ್ದೆ ಏರ್ತುಂದು ಆತಂಗ್ ರಾಣಿಗೆ ಮತ್ತ ಇನ್ನು ಆತ ರಾಜವಾಡ ಮತ್ತು నేను ಸೋನೆ ಚಾಂದಿನ ಬದಲ್ ಕಿತಿರಿತಕ್ಕೆ వీరు ಸಮದಿರೆ ಮಾವ ಕಲಸಿ ಓಸಿ ಸಮದಿ ಇನ್ಕೆ ಇಂಗ್ಲೆಂಡ್ನಾಗಿರ್ಮಂತ ಕೊಯ್ನೂರು ವಜ್ರಂ ಇಂತೀರ್ ಕಾಕತೀಯ ರಾಜುಲ್ಕನ ಆಗಿರೆ ಬಗ ಸೋಡ್ತಾಗಿರಿ ತಲೆ ಚರಿತ್ರೆ ಮಂತ ತೆನೇಡು ದಿವಾಡಿ ತಗ್ಗಿರೆ ಬೋರೆ ಬ್ರಾಹ್ಮಣ್ಸ್ ವಾಸಿ ಮಾವ ಪೂಜೆ ಕಿಯೋರು ಮರಾಠಿನ್ಕೆ ಗುಮ್ಮೆಲ ಪರ ವೆಟ್ಟ ಮರ ಆಕಡೆ ತೆಣತ್ ಪಜ ಗುಸೆಡೆ ಆತಕ್ಕೆ ಬ್ರಾಹ್ಮಣ್ಸ್ ಗುಸೆಡಾಯೋರು ಮುಸ್ಲಿಮ್ಸ್ ಗುಸೆಡಾಯೋರು ಕ್ರಿಶ್ಚಿಯನ್ ಗುಸೆಡಾಯೋರು ಉಂಡು ಬೌದ್ಧ ವಾಲೆ ಸಿಖ್ ವಾಲೆ ಬೋರೆ ಗುಸೆಡಾಯೋರು ಬೋರೆ ಊರು ಪಾಯೋರು ಗುಮ್ಮೆಲ ಪರ ವೆಟ್ಟೆ ಪಾಸಿ ಏಂದೂರು ಆಗ ಬೋರ್ ಪೂಜೆ ಕಿಂತವ್ರು ಆಕಡತ್ತವ್ರು ಅವತ್ತವ್ರು ಬೋರ್ ಐತೆ ಮಂತವ್ರು ಊರೇ ಪೂಜೆ ಕಿಂತವ್ರು
आने मराठू नोवांकी इंतट आने मराठू केड़ते राजुलकनग संजी केड़ा राजुलकन आकड़िंकी इंतट आकड़िनग गोलांकी इंतट आगगिर बोर मावूर नाटनूर देवरी पूजकी इंतर बागा वासी ब्राह्मण चलते मुस्लिम चलते क्रिश्चियन बौद्ध सिख वीर वास्याग पूजकीर माव केड़नग केड़ा राजुलकनग आकड़िनग आने सातरई वड़ागिर इनके सातरई शर्म अंतट चैत महानता बोरे ब्राह्मण वासी पटवाट वलिकु कुकुंगुल वालकने पटवाट वलिकु कम कते इदु कियूर महा बारी तके नेडु आग चैत्र इदु महाना मोत्तम चैत महानतग काली कंकलिना पूजा अव्वान पूजा तग नेन ब्राह्मण वासी पूजा कियूर आने मुस्लिम्स वासी पूजा कियूर क्रिश्चियन वाली बौद्ध जैन ई धर्मनूर बोरे वास्याग पूजा कियूर नेडु मावा गावगाड़ तग बोरे रामना विष्णुना ब्रह्मण सलते नारायण कृष्णालिंत इव भव्यकन मावरटू पूजा की वली रायवट इनकेटगिरे नार नाटे आकी मंत अवाल मंत महादेवाल मंत मल्ला गावगाड़ता नेरुसवलिक पेनक मंत पेरसां पेनकाय जंगुबाई उंडे अवलिकाय उंडे रकरकल पेनक मंत मती कृष्णन पोरडे बदे नाटे पूजा कियूर रामन पोरडे बगान पूजा कियूर आने विष्णुवना पोरडे मावा गोंडवाना तग कोयतूर तग पूजा कियूर इव सिस्टम सेले गणपति सेले गणपति गिर सेले मावगा शंभु इतक महादेवाली तेगिरे महदु अदु शिवपिंडी तेगिरे शंभु लिंगम मనంత ಪಿಂಡಿಂಜರ್ ಮనంತ ಅದು అని ಆಕಿ ಅವಲ ತಗ ಬಗಗಿರೆ ನೆಲೆಂಜ್ అని ಪೋಡ್ದು ಮనంತ ನೆಲೆಂಜ್ అని ಪೋಡ್ದು ಬತಿ ಇನ್ಕೆ ಇವು ಗಾವಗಾಡ ತಗ ಬೋರೆ ತುಡುಕುರ ಪೇನ್ ಬದೈತಮಂತ ಅವು ಅವಕನ್ ಬೋರೆ पूजा कियूर बौद्ध वाली रंग पेन कुंत बोरे पूजा कियूर क्रिश्चियन वाली रंगाई सिख वाली रंगिरे नार नाटे अव पेन कुन मराठू बगन पूजा किए सेल ब्राह्मण सना पूजा इनके पेन को वेस्तन विष्णुवुल नारायण चलते वामन लक्ष्मी नरसिंह ऐतके ಅದು सगम मायनल सगम बेहे जनवर्त अवतार मనంత ಇದು ಅವತಾರಾल कुन मराठू बगन पूजा किए నేను పెరసాపేందాగిరే चहूर मనంత सल्ले मనంత तानु मर डोल पेपरेन वाजा गाजते मराठू पूजा की इंत टग बोरे ब्राह्मण सुनु वासी नन्न इदु नन्न पूजा की वाला अंदे जर कियर आग बोर मावर कटोडल की इंतर నేను चैत महानतागिरे सातरे वडगे मावर देवड़ी समदिरे नाटनु रासी मर अवन पोरड पूजा की इंत तग बोरे वीर बोरे वायुर నేను मार कोयने वडकंत कोयने पेरेक सीसी समदि पूजा की इंत नेडु सटी महानतगाई पूस महानतागिरे ईनु माव मराठू मावकैदेने पूजा की इंतटू నేను आतल सिस्टम मनके ताक्सर मनके मराठू दूसरो धर्म इनके मराठू कोयतूर गिरे एष्टी तगिरे गोंड प्रधान कोलाम तोटी नायक पड़ी इन रकरकाल जाति मंत ऊर समदिरे माव गोंडी धर्मतो परिपालन कीवरी रांदिर काबट्टी गोंडी धर्मतेने मर्मी कींतेर गोंडी धर्मतेने माव वतल पुटिने की कींतेर सानने की कारून कींतट में कारून गिरे कारून मराठू और मारते के कारून कीत पजा तुम वो अंतट पेरसा पेंदगा नेडु मुस्लिम्स वालिरू आनु तुम वोयवलु कारून कीवल मन्नो ब्राह्मण्स गिरे कारून कीवलु चलते पेरसा पेंदगा तुम वोयवल मन्नो ऊरू गंगाते वसु सुट कींतेर नीर अरे बौद्ध वाली क्रिश्चियन वाली मुस्लिम सिख वीरू कारून को चलते पेंदगा तुम वोयवल कार्यक्रमाल कियूर ऊर का सिस्टम से ऊरा सिस्टम अलग मनता ऊरा मर्मी कीवल गिर सिस्टम अलग मनता पुट्टिने की गिरे पुड़त पजा सोने वाताड़ू पूजा की ಅದು पूजा कीवल सिस्टम इनोलु ब्राह्मण्स नाग ऊर ऊर अलग मनता मुस्लिम्स ना अलग मनता क्रिश्चियन बौद्ध सिख जैन बोना ओन अलग मनता भाषा संस्कृति అని భూమి నేను మావ భూమి మాకు మంత మావ సంస్కృతి మాకు మంత మావ భాష మాకు మంత నేను మరాఠू माव भाषातुनु मराठो लिखी तकेने मराठा लिखी लागर बाती बोरे ब्राह्मण वासी बोरे मुस्लिम वासी बोरे क्रिश्चियन बौद्ध जैन वीर वासी मावा गोंडी भाषा इंजर बोरे लिखी गोंडी मत इंजर लिखी ऊर बारी लिखी नहीं रीते ऊर धर्म तो ऊर गोंडी धर्म चलते हिंदू मुस्लिम धर्म में जब ऊर ऊर लिखी ऊर भाषा तो ऊर लिखी बाती नेडू करवस्ते के बतलाते थे कि मराठू करवस्ते के मराठ गाट तिंदर लागर ऊर बोरे माक पेटिनी माक सपोज पेटिनो अंत पेटिनो होते के गोली मराठ मिंग लागर बाती दूसरो मायनल मिंगते के मावा पेटिनो वाल कमायो अद्वेसे नेडू
मावा धर्मतुनु मराठ लिख के लागर नेनु हर नाटे समदीर के फोन को बनता चुड्डू डालते डगुरी उन्नल फोन को बनता నేను సెన్సెస్ వాసేమంత ఫస్ట్ మావ మరాఠగిరి సెన్సెస్ ವೆಬ್ಸೈಟ್ ಮನಂತ ಆಗ ಮಾವ ಡೀಟೇಲ್ಸ್ ಅಪ್ಲೆ ಬರಟು बच्च रो तक बच्चूर मनंतेर बच्चों खरीतेर पता पता काम कीनतेर खेती काम कीनतेर की उद्योग काम कीनतेर की मूरा में हंतेर की गोंदा की पूती दानतेर ये डीटेल्स इन लगा मराठू वाटना मला सेंसस ना वात पजा और एप्रिल मे तक वानतेर वाते मात्र पक्का मराठू ऊरू टावसले बोर అయితే సెన్సస్ लिखी वासे मनंतेर ऊर को टावसले हिंदू लिखी వచ్చు मुस्लिम क्रिश्चियन बतल के लिखी వచ్చు ಮತ್ತೆ ಮರಾಠಾಸಿನೇ ಅದು ಸೆನ್ಸ್ ರಿಲಿಜನ್ ಮತಂ ಇನ್ವಾಲ್ ಕಾಲಂ ಮನಂತ ಅದು ಕಾಲಂನಾಗ ಮರಾಠು ಮಾವ ಗೋಂಡಿ ಇಂಜರನ್ ವಾಟನ ಗೋಂಡಿ ಧರ್ಮ ಇಂಜರ್ ವಾಟನ ಗೋಂಡಿ ಇಂಜರ್ ಜಸ್ಟ್ ಗೋಂಡಿ ಇಂಜರ್ वाटते ಅಂತ అని ಮಾವ ಭಾಷಾಗಿರೆ ಗೋಂಡಿ ಇಂಜರನ್ ವಾಟನ ಊರ್ಗೆ అవసరం ಸಲೆ ಬದ್ಗಿರ್ ವಾಟ ಅಂತ ಸೋಡಿ ಅಂತ ರಸ್ಕೆನ ಮರಾಠ ಸಿಗ್ನೇಚರ್ ಕೇನ ಫಸ್ಟ್ ಅದು ಕಾಲಂನಾಗ ಗೋಂಡಿ ಇಂಜರ್ ವಾಡ್ಸಿ ಮಲ ಮತಂ ಕಾಲಂನಾಗ ಗೋಂಡಿ ವಾಟನ ಧರ್ಮ ಕಾಲಂನಾಗ आने ఒకవేళ కాలం సెలవుగిరి అదర్స్ ఇంజర్ మనంత అదర్స్నాಗ ಗೋಂಡಿ ಇಂಜರ್ ವಾಟನ అని ಭಾಷಾಗಿರ್ ಮನಂತ ಭಾಷಾಗಿರ್ ಅದರ್ಸ್ ಇಂಜರ್ ಮನಂತ ಅದರ್ಸ್ನಾಗಿರೆ ಗೋಂಡಿ ಭಾಷೆ ಇಂಜರ್ ವಾಡ್ತಕ್ಕೆ ವಾಸಿ ಬೋರ್ಡು ಕರಲ್ ಮಾಡ್ತೋರ್ಕಿ ಸೆಲೆ ವಾಡ್ತೋರ್ ಇಂಜರ್ ಸೋಡಿಸಿ ಸಿಗ್ನೇಚರ್కి ಏನು ಅಸ್ಕೆನೆ ಮರಾಠು ఇది రికార్డు ఇంకే గ్రామ పంచాయత మావ సమదిర నహ్కనాಗ గ్రామాలకనాಗ సమది నహ్కన రికార్డు బహాన అయితే గ్రామ పంచాయత మనంత ఇంకే క్యాస్ట్ సర్టిఫికేట్ మరాఠు एसटी गोंड एसटी प्रधान एसटी कोलाम एसटी तोटिंजर बहांतेड़ अंतटು ಅದ್ವೇಷೆ ಮಾಗಿರೆ ಸಪ್ರೇಟು ಊರ್ ಆಲ್ರೆಡಿ ಹಿಂದೂಲ್ಕು ಊರು ವಾರ್ಡ್ ಸೇರ್ಮಂತಾರೆ ಬಸ್ಕೆಡಲ್ಲ ವಾರ್ಡ್ ಸೇರ್ಮಂತಾರೆ ಮುಸ್ಲಿಮ್ಸ್ಗೆ ವಾರ್ಡ್ ಸೇರ್ಮಂತಾರೆ ಕ್ರಿಶ್ಚಿಯನ್ ವಾಲಿಗೆ ವಾರ್ಡ್ ಸೇರ್ಮಂತಾರೆ ಬೌದ್ಧ ವಾಲಿಗೆ ವಾರ್ಡ್ ಸೇರ್ಮಂತಾರೆ ಮತ್ತು ಮರಾಠ ವಾರ್ಡ್ ಸೇರ್ಸಲ್ವಟ ಮರಾಠು మాకు కరెమాసగిర్మంత కరెమావగిర్మంత నేడు దయచేసి మేమటు ಇದು ಮಾವ వెలడగు రాస్తే అంది నేడు సోనగిరి మందర్ బోనోబోన్ సోనే మందర్ బతి నేడు ఎస్టీ గోండ్ ఆయోకనే ఎస్టీ బ్రాహ్మణ్ ఎస్టీ ముస్లిం సెల్తే ఎస్టీ ఉండే ಬದ್ಧ ಜಾತಿ ಲಿಖಿತಕ್ಕೆ ಬಹನ್ ಮನಂತ ಚೊಕೊಡು ಮನ ಅದ್ವೇಷೆ ಮರಾಠಗಿರೆ ಗೋಂಡಿ ರಿಲಿಜನ್ ಕಾಲಂನ ಗೋಂಡಿ ವಾಡ್ತಕ್ಕೆ ಮಾವ ಪೇನ್ ಧರ್ಮತುನ್ ಮಾವ ಸಿಸ್ಟಮನ್ ಮರಾಠ ನೆರಸಿತ ಫಿರ್ ಗೌರ್ಮೆಂಟ್ನಾಗ ರಿಕಾರ್ಡ್ನ ಮನಂತ ಅದು ರಿಕಾರ್ಡ್ನಾಗ ಮತ್ತೆ ಬದಲ ಅಂತಿದ್ದಕ್ಕೆ ಗೌರ್ಮೆಂಟು ವೀರ ಪೇನ್ಕು ಮಂತ ವೀರ ಧರ್ಮ ಮಂತತೆ ವೀರ್ ಕುನ್ಗಿರೆ ಮರಾಠು ಕಟ್ಟಡಲಿ ರಾಯಿ ಪೇನ್ಕು ನಾಯಿ ಊರ ಪೂಜಾ ಕಿಯನ್ ಲಾಸಿ ಆಯಿ ಕಟ್ಟಡಲಿರ್ಕಾಯಿ ದೇವರಿರ್ಕಾಯಿ ನಿಧులకు సపరేట్ మంజూరు కియన్ లాసి అవకాశం మనతే నేడు ఎమ్మెల్యే ఎంపీస్గిరే మావ మాకు రిజర్వేషన్ ఇన్ వాళ్ళు మావ మాకు అలాగూ ఇన్కే రోతగా 4 సీర్ మనంతే నేడు బావల్ బతల్ కింతర్ ಬೋನವನ್ಕು ಮತ್ತ ಬೊಮ್ಮಿತು ಸಮದಿರ್ಕು ತೂಸಂತರು నేను వరో రీతి పజ బతల అంతಕ್ಕೆ ಅದು ವರೋನ್ಕೆ ಸೊಡಿ ಅಂತ నేను ಕಾಂಡಿರ್ 4 ಸೀರ್ ಮತ್ತು ಪಜ ಬಾಬಾ ಬದಲ್ ಕಿಂತರ್ ಸೀಬೀರ್ಕು ಅದು ಬೊಮ್ಮಿತು ತೂಸಂತರು इनके बतलाता मराठू हिंदू विथ पजा सेंट्रल गवर्नमेंट ना वायवेलिकु फंड हिंदुवुलकु यूज़ कीसर मनते मुस्लिम विथ पजा मुस्लिम सेंट्रल गवर्नमेंट अल वायवेलिकु फंड मुस्लिम यूज़ कीसर मनते बारिते सेपरेट लिख कीतर बौद्ध वालिर्गे सेपरेट लिख कीतर क्रिश्चियन वालिर्गे सेपरेट लिख कीतर सिख वालिर्गे सेपरेट लिख कीतर काबट्टी सेंट्रल गवर्नमेंट फंड ऊर्क सोजर मनते नेडु सपोज लमाडक मंताड एसटी तक बातिरू एसटी तगबाते इनके बदल कीसर मनते बाबा उद्योगालू बొమ్మి समदी ऊर ओसर मनते बारी ओसर मनते एसटी इंजर मराठ कोयतूर पूजार समदी लमाड़ उंदी इंजर एसटी मराठ उंदी इंजर ऊर बदल कीसर मनते माक वायवल फंड उनगिरे ऊरी एचर मनते माक वायवलिक उद्योगालगिर ऊरी एचर मनते अद्वेसे नेंड मराठ हिंदू अंड गोंड्स ब्राह्मण्स अनि गोंड्स ब्राह्मण जाति दूसरो गोंड्स जाति दूसरो मराठ बतल इंजर मनते ब्राह्मण्स అని కోయితూరు ఉంది ఇంజర్ మంతాడు కాబట్టి నేను సెంట్రల్ గవర్నమెంట్ ನಲ್ಲಿ ವಾಯವಾಲು ಫಂಡ್ ಐತೆ ಬದ್ ಐತೆ ಬಂತಾಗ ಅದು ಬ್ರಾಹ್ಮಣ್ಸ್ ಯೂಸ್ ಕಿಸರ್ ಮಂತೆ ಕೋಯಿತುಕುನ್ ಸೀಸೆಸಲು ಗೋಂಡ್ಸುನ್ ಸೀಸೆಸಲು ಬಾರಿ ಸೀಸೆಸ್ ಫಾರ್ ಎಕ್ಸಾಂಪಲ್ ಇತ್ತಕ್ಕೆ ಇನ್ಕಿಗೆ ಊಟ್ನೂರು ತಗ ಈಗ ಮಹಾದೇವನ ಮಂದಿರ್ ಬಂತ ಹೋಗ ಪೂಜಾಕ್ಕೆ ಇವಲ್ ಮನಂತವ್ರು ಇನ್ಕೆ ಈಗ ಬಗಗಿರ್ ಮಂದಿರ್ನಾಗ ಮಾವ ಊಟ್ನೂರು ಕೋಟ ತಗ ಮಂದಿರ್ ಬಂತ ಮಹಾದೇವನ ಮಂದಿರ್ ತಗ ಅವ್ರು ಬ್ರಾಹ್ಮಣ ಪೂಜೆ ಕಿಸರ್ ಮಂತಾರೆ ಉನ್ಕು ಜೀತಂ ವಾಸರ್ ಮಂತಾರೆ తినేడు బ్రాహ్మణ్ జాతిని కోయ జాతి గోండ్ జాతి ఉంది ఆయకి ఓన జాతి అలగమంత మావ జాతి అలగమంత నేను ఓర పూజా విధానం అలగమంత మావ పూజకి ఇవాళ అలగమంత నేను మరటు ఎస్టీ బ్రాహ్మణ్ ಸಂಜೆ ಲಿಖಿತಕ್ಕೆ ಎಸ್ಟಿ ಗೋಂಡ್ ಆಯೋಗನ ಎಸ್ಟಿ ಬ್ರಾಹ್ಮಣ ಸಂಜೆ ಲಿಖಿತಕ್ಕೆ ಬದಲ ಅಂತಿದ್ದಕ್ಕೆ ಮಾವ ಬದೈತೆ ಜಾತಿ ಮಂತ ತಾನು ಮರಟು ಸಮಾಧಿ ಕೀತಪ್ಪ ಅಂತ ಅದೆಲ್ಲ ಆಸಿ ನೆಡು
ಮಾವ ಧರ್ಮ ಗೋಂಡಿ ಧರ್ಮ ಇನ್ಕೆ ಬ್ರಾಹ್ಮಣ್ಸ್ನ ಬದಲಿದ್ದಕ್ಕೆ ಊರ ಬ್ರಾಹ್ಮಣ ಧರ್ಮ ಅಂದರು. ಅವು ಪೇನ್ಗಿರೆ ಬ್ರಹ್ಮ ಇತ್ತಕ್ಕೆ ಬ್ರಹ್ಮ ಇತ್ತಕ್ಕೆ ಊರವ್ರು ಬಾವಲ ಅಂದರು. ಊರ ಜಾತಿತವ್ರು ಬ್ರಾಹ್ಮಣ್ಸ್ನವ್ರು ಜಾತಿತವ್ರು ಪೇನ ಅಂದರು. ಅವರು ಮಹಾಗಿರ್ ಬಾನ್ ಕೊಯ್ತವ್ರಿಗೆ ಪೇನ್ಗೆ ಬಂತಂಗ ಅದ್ವೇಸೆ ಬ್ರಾಹ್ಮಣ ಜಾತಿತ ಪೇನ ಅಂದರು. ಬ್ರಾಹ್ಮಣ ಜಾತಿತ ಪೇಂದ್ರು ಮರಟು ಬ್ರಾಹ್ಮಣ ಜಾತಿತವ್ರು ರಾಮ ಅಂದರು. ಬ್ರಾಹ್ಮಣ ಜಾತಿತವ್ರು ಕೃಷ್ಣಲ ಅಂದರು. ಬ್ರಾಹ್ಮಣ ಜಾತಿತವ್ರು ವಿಷ್ಣು ಅಂದರು. ಬ್ರಾಹ್ಮಣ ಜಾತಿತವ್ರು ನಾರಾಯಣ ಅಂದರು. ಊರ ವಿಷ್ಣು ಅಂದರು. ಊರು ಬ್ರಾಹ್ಮಣ ಜಾತಿ ತಾನು ಪೇನ್ಕು ಊರು ಪೂಜೆ ಕೀಸೇರ್ ಮಂತಾರೆ. ಊರು ತಪ್ಪ ಊರ ಕರೆಕ್ಟ್ ಊರ ಸಿಸ್ಟಮ್ನ ಊರು ಬದೈತೆ ತಾಕ್ಸೇರ್ ಮಂತಾರೆ. ಊರು ಫಾಲೋ ಆಸೇರ್ ಮಂತಾರೆ. ಬತ್ತಿ ಮರಾಠ್ಗಿರ್ ಕೋಯ ಜಾತಿ ತಾ ಪೇನ್ಕೊಂಡು ಪೂಜೆ ಕೀಸೇರ್ ಮಂತಾడు ಬತ್ತೆ ಲಿಹಿಕೀಸೇ ಸೆಲ್ವಾಡ್ ಸೆನ್ಸಸ್ನಾಗ ಮಾವನ್ ಜಾತಿ ತಾ ಪೇನ್ಕೊಂಡು ಇನ್ಕೆ ಜಾತಿ ತಗ ಕೂವೆಲೆ ಪೇನ್ಕ್ ಬಂತ ಕೋಯ ಜಾತಿ ತಾಗ ಬತ್ತಿ ನೇಂಡು ಕಾಲಮ್ನಾಗ ಬತ್ತ ಲಿಹಿಕೆನಿ ತಗ ಉಂದಿ ಗೋಂಡಿ ಇಂಜರ್ ಲಿಹಿಕಿತೆಗೆ ಕೋಯ ಪುಣ್ಯಂ ಸೆಲ್ತೆ ಗೋಂಡಿ ಧರ್ಮ ಇಂಜರ್ ಲಿಹಿಕಿತೆಗೆ ಮಾವ ಫಂಡ್ ಮಾಕುವ ಅಂತ నేను లమాడ్కు నేను 100 ఉద్యోగాలకు ಮತ್ತೆ లమాడ్కు మొత్తం ఓసేర్మంతే భారీ ఓసేర్మంతే ఎస్టీ నేను ఐటీడీఏ తగాయి హైదరాబాద్నాಗ తెలంగాణ రాష్ట్ర వ్యాప్తంగా మొత్తం మహారాష్ట్ర తలిగేటల్ లాగటల్ వాసి అస్కే బాన్ ఆర్యులకు వీరు సందేన్కి వెహవలికి మతాలకు లూరేషియతల్ గోండవన తగవాత ఇన్కి లమాడ్కు మహారాష్ట్ర ಇದು ಕರ್ನಾಟಕ ರಾಜಸ್ಥಾನ್ ತಲು ಮಾವ ಪ್ರಾಂತಂನಾಗ ವಾತೇರು ವಾಸಿ నేడు ಎಷ್ಟಿತಾಗ ನೇಂಗ್ಸಿ ಬತಲಾತೈತೆ ಎಮ್.ಎಲ್.ಎ ಆಸೇರ್ ಮಂತೇರು MP ಮಿನಿಸ್ಟರ್ಸು ಉದ್ಯೋಗಾలు ಗ್ರೂಪ್ 1 IAS ಆಫೀಸರ್ ಅಟೆಂಡರ್ ತಲ್ నేడు ಲಮಾಡ್ಕ ಆಸೇರ್ ಮಂತೇರು ಬಾರಿ ఎస్టీ తగ ఇంక సమిది జాతా మంది 33 జాతి మంత తోటి కొలం పర్దన్ ఇవి లమాడ్కు ఎరుకల సబ్ వేల రకరకాల నా జాతి మంత ఆಗ ಬೋನ್ ತೂಸನ ಕೊಯ್ತುರ ಭಾಗಂ ಇಚ್ಚೋರ್ ಕೊಯ್ತುರ ಭಾಗಂ ಲಮಾಡ್ಕನ ಇಚ್ಚೋರ್ ಭಾಗಂ ಪರ್ದಾಂಕ್ನ ಇಚ್ಚೋರ್ ಭಾಗಂ ತೋಟಿತ ಇಚ್ಚೋರ್ ಭಾಗಂ ಇಂಜರೆ ತೂಸನ ಬತಿ ಆನ್ ತೂಸುವಾಕ್ನ ಬತಲ್ ಕೀಸೇರ್ ಮಂತಾರೆ ಎಸ್ಟಿ ಇತ್ತಕ್ಕೆ ಲಮಾಡ್ಕೆ ಓಸೇರ್ ಮಂತಾರೆ ಅದ್ವೇಷ ಅಂತ కాబట్టి నేడు బ్రాహ్మణ్స్న పేన్కు మంత ఇವರು బతల్ కీసేర్ మంతారు మాట హిందూ ఇంజలి కీసేర్ మంతటికి బ్రాహ్మణ్స్న పేన్కును మరట పూజకి తప్ప అంత మాకు అంత సెంట్రల్ గవర్నమెంట్ వాయువాళ్ళ నిధులకు బావైతాం అంతాము ఆ నిధులకు ఊరు బ్రాహ్మణ్స్ జీతం వాసేరు మంత ఊరుకు పూజకి వెళ్ళేసి ధూప దీప నైవేద్యాలకు ఊరుకు నువ్వు వాసేరు మంత ముస్లిమ్స్ను వాసేమంత క్రిస్టియన్స్ను వాసేమంత బౌద్ధ జైన్ సిಖ್ ఊరుకు వాసేమంత మరాఠ సమిది ఉంది ఇంజర్మంత బ్రాహ్మణ్స్ అని కొయ్తూరు బహాన్ ఉంది అంటారు బాగానే కొయ్తూరు అని తుడుకూరు బహాన్ ఉంది అంటారు కొయ్తూరు అని బౌద్ధ వాలిర్ బహాన్ ఉంది అంటారు అనే కొయ్తూరు అని క్రిస్టియన్ బహాన్ ఉంది అంటారు ಬೋನ ಓನ್ ಧರ್ಮమంతకి ఉంది ಆಯ್ವಟ್ ಅದೆಲ್ಲಾಸಿ ಮರಟು ಇಗೆಟಲಿಕ್ಕೆತ್ತರೆ ದಯಕೀಸಿ ಸಮದಿರೆ ಗಾಗಾಡತಕ ಮನವಲ್ಲಿರ್ ಪಾಟ್ಲಲ್ಲಿ ದೇವರಿರ್ ಕಟ್ಟೊಡಲಿರ್ ಪೆರ್ಸಾನ್ ಪೇನ್ಕ್ ನೆರೆಸೋಲಿರ್ ಕಟ್ಟೊಡಲಿರ್ ಅವಲ್ ಪೇನ್ಕ್ ನೆರೆಸೋಲಿರ್ ಜಂಗುಬಾಯಿ ನೆರೆಸೋಲಿರ್ ಭೀಮಲ್ ಪೇನ್ಕ್ ನೆರೆಸೋಲಿರ್ ಕಟ್ಟೊಡಲಿರ್ ದೇವರಿರ್ ಮಂತಿಟ್ మిమ్మెటు చొకటే పూజాంకి ఈసారు మంతిట్ బస్కెడల్లర్ మావ పేన్ ధరమున్ నెరసీసారు మంతిట్ బారితకే గోండవాన బొమ్మితగా ఈ పేన్ బస్కెడల్ల వాత వీళ్ళు లురేసేత వాతురు బ్రాహ్మణ్స్ తుడుకూర్ క్రిస్టియన్స్ ఇంగ్లీష్ వాలిర్ ಇಂಗ್ಲೀಷ್ ಇಂಕೆ ಕ್ರಿಶ್ಚಿಯನ್ ಬದೈತೆ ಇಂಜರ್ಮಂತನು ಇಂಗ್ಲೀಷ್ ವಾಲಿರ ಅಂದ ಇಂಗ್ಲೀಷ್ ವಾಲಿರ ಪೇನ ಅಂದ ಮಾ ಕೊಯವ ಮಾ ಗೋಂಡಿ ಭಾಷೆ ವಾಡ್ಕೊಲಿರ ಪೇನ್ ಕಾಯಂಗವು ಇಂದೇನು ಬದಲ್ ಕೀತರಿತಕ್ಕೆ ಊರು ಮಹಾಗವಾಸಿ ಮರಾಠು ಇಂಗ್ಲೀಷ್ ವಾಡ್ಕೊಲಿರ ಪೇನ್ಕೊಂಡು ಪೂಜೆ ಕೀಸರ್ ಮಂತಾರೆ మా ఊరికి కొంత సొంజర్ మంతేరకే తుడుకూరు ఇంకే తుడుకూరగిరే సొంజర్ మంతే తుడుకి ఉర్దూ వాಡ್ಕೊಲಿರ ಪೇನ್ಕೊಂಡು మా ఊరు ಕೊಯ್ತೂರು ಪೂಜೆ ಕೀಸರ್ ಮಂತೇರು ಬ್ರಾಹ್ಮಣ್ಸ್ ಇತ್ತಗೆ ಬ್ರಾಹ್ಮಣ್ಸ್ ಊರು ಬತಲು ಸಂಸ್ಕೃತ ವಾಡ್ಕಂತಾರೆ ಹಿಂದಿ ವಾಡ್ಕಂತಾರೆ తెలుగు వాడకంతారు కొంత ఇతಕ್ಕೆ ಊರ తెలుగు వాలిరాం పేన్కును ಬ್ರಾಹ್ಮಣ್ಸ್ನ ಭವೈತೆ ಮಂತ ಹಿಂದಿ ವಾಲಿರಾಂ ಪೇನ್ಕುನು మా ఊరు ಕೊಯ್ತೂರು ಪೂಜೆ ಕೀಸರ್ ಮಂತಾರೆ ते ಊರು ಬದಲಿತಿರತ್ತೆ सबका मालिक एक ही तेर तुड़कूर आई सलते ब्राह्मण साई समदिर उंदी इत्तेरी तब समदिर उंदी इंजी माकुनु बूली कीतेर मजे నేను మావ భాషతును మావ ధర్మతును మావ పేన్కు నేటి వీరికి రాజ్యాంగం నాకు మాన్యత సరే నేను తెలుగు ఇవి సమిది భాషను మొదలు మావ భాష పుడతా సమిది ధర్మతును మొదలు మావ పుడతా నేను మావతును మాన్యತೆ ಬಾರಿ ಸೀಮಕಿ ಸಮದಿರ್ ಉಂದಿ ಇತ್ತೇರು ಗಾಂಧಿಗಿರೆ बतलू रघुपति राघव राजाराम सब बदलते इंजरे लिख कीतेरे नेडु जनगण मन अधिनायक अदिंजर मराठू प्रार्थना वार अंतट मजा गोंडवान तक वीर वलसा वातेर लूरेसेतु ब्राह्मण साई मुस्लिम्स क्रिश्चियन बौद्ध जैन सिख मजा ಅದು ಜನಗಣ ತಗ ಪ್ರಾರ್ಥನಾ ತಗ ಬಾರಿ ಮಾವ ಗೋಂಡವಾನ ತಸಲೆ నేను ಗೋಂಡವಾನ ಬೊಮ್ಮಿ ತಗ ವಾಸಿ నేను ಮರಾಠ ಆಸರ ಸೀತಟ್ ಊರ್ಕೊಂಡು ಪಿಸಾನ್ ಲಾಸಿಗೆ ವಿಶಾಲ್
ಸುಟ್ಕಿಸಿನೇಂಡು ಮಾವ ಭಾಷೆತನ ಸಂಸ್ಕೃತಿ ಕಥಂ ಕೀತೇರು ರಾಜ್ಯಾಂಗಂ ಕಥಂ ಕೀತೇರని నేను మాకు జాగ సెల్వ కీతారు మా భాషతో జాగ సెలే మా సంస్కృతితో జాగ సెల్ నేను బతతో జాగ సెల్వకి నేను రాజ్యాంగం నాగా జాగ సెల్వకి నేను కీతారు నేడు కరే మాసే సిస్టమ్ తాక్షరమంతా నేడు మరడు బ్రాహ్మణ్ జాతిత పేన్కున్ పూజ కిసేర్ మనకట్కి చెల్తే తుడక జాతిత పూజ కిసేర్ మనకట్కి చెల్తే ఇంగ్లీషు జాతిత బవైతే పేన్కు మంతం ఊరాం పూజ కిసే మనకట్కి చెల్తే బతల్ ఇన్వలు మిమ్మెటు ఆల్రెడీ మరటు పూజ కీసారు మంతాడు బతి లిహికి వాళ్ళు పక్కా మాత్రం మా మతం సపరేట్ గోండి మతం మీద లిహికి తెకనే మరటు రక్షణ కీతం భారత వెడిల్కు కొన్ని 2000 3000 5000 साल तक ఈ पेन को नेरुसेर तच्चर मतर भाषा तो नेरुसेर तच्चर मंतर दिन दाड़ी कीतर मावा पेन कुन परो भाषात परो मावा राज्याल कुन परो मावा वनरुल कुन परो संदित परो मावा मूरा कोंदा वावटुन परो వీరు డుండుస్తారు ఆస్కే వీరు బ్రాహ్మణ్స్ ఆర్యులు వాసి బదల్ కీతారు మావ రాజ్యాలకు డుండుస్తారు మావ కోంద మూర ఎర్మిను సంధిని డుండుస్తారు మావ కేతి పండుసోలి బవైతే మంతం అವು సంధిని డుండుస్తారు డుండుస్త ಪಜ ಬತಲಾತೈತೆ కొందరు ಬತಲಾತೈತೆ కొందరు ಕೇಡಾನ್ಕೆ ಸೊಂಜಿ ಅಗನ್ ಮತ್ತೆರು కొందరు వెరిసి బెందురాಕೆ ಸೊಡಿತಾರೆ కొందరు ಬೆಹೆ ಬತಲ್ ಕೀತರಿತಕ್ಕೆ ಬ್ರಾಹ್ಮಣ ಜಾತಿ ತಾ ಪೇನ್ ಕುನ್ ಪೂಜೆ ಕಿಯನ್ ಲಾಸಿ ಹಿಂಗೆ ವೇನ್ ತೋರ್ಸೋ ಬಾರಿ ಜಗಡ ಕಿಯನ ವೇನ್ ತೋರ್ಸೋ ಬಾರಿ ಜಗ ಊರು ಜಗ್ತೇರು ಮಲ್ಲ ಡುಂಡಿಸ್ತಾರೆ ತುಡ್ಕೂರ್ಗಿರ ಹಾನೆ ಕೀತಾರೆ ತುಡ್ಕೂರ ಜಾತಿ ತಗ ಹಿಂಗೆ ಓನ್ ತೋರ್ಸೋ ಬಾರಿ ಆಯನ ಗುಲಾಮ್ಗಿರಿ ಊಡ ತುಡ್ಕೂರ ಪೇನ್ಕೊಂಡು ಮರಾಠ ಪೂಜೆ ಕೀಲ ಸುರು ಕೀತಾರೆ ಕ್ರಿಶ್ಚಿಯನ್ ವಾರು ಇಂಗ್ಲೀಷ್ ವಾಲಿರ ಪೇನ್ಕೊಂಡು ಪೂಜೆ ಕೀನ್ ಲಾಸಿ ಸುರು ಕೀತಾರೆ ಬಾರಿ ಸುರು ಕೀತಟಿತ್ತೆ ಅಸ್ಕೆ ಮಾಪರೋ ದಾಡಿ ಕೀತಾರೆ ಯುದ್ಧಂ ಕೀತಾರೆ ఇంకా రావణ్ పరో యుద్ధం కీతారు అసలు నేను సోనేత లంక మొత్తం అది లంకతో బతలు కీతిరితే డుండు సీతారు మొత్తం ಅದು ರಾಜ್ಯಮನ್ನು ಡುಂಡು ಸೀತಾರೆ ಆದ್ವೇಸು ತಾಂತರ್ ಮೊದಲು ಸಂಭುದೇವನ రాజ్ తాక్షర్ మనకే వీరు విష్ణువు ఇంద్రుడు వీరు బోరైతే మంతారు ఊరు సందిర్ మొత్తం మా రాజ్యాలకు పెరసాం డగు రాజ్యాలకు డుండు సీతారు మా మూర కోంద సంది డుండుస్తారు మాయనలేరుకొని డుండుస్తారు యజ్ఞం యాగాలు ఇంజర్ కీసర్ మంతారు చూడ ಅವಕೊಂಡು ಡುಣಿಸ್ತು ಪಜ ಬತಲಾತೈತೆ మా ఊరు వెరసి బెందురాక సొడితారు ఇది ఇన్కే జరగలే కొన్ని 4-5 వేల సంవత్సరాల క్రితం 5,000 సంవత్సరాలకు మొదలు జరుగుతాయి గోండవానతగా వీరు లూరేషేతల్ వాత పజ ఫస్ట్ అటాక్ కీతారు ఇన్కే లమడక బహాను ఎస్టీ తగ వాత పజ మొత్తం ఆక్రమణ కీసారు మంతారు భూమి ఆక్రమణ కీసారు మంతారు ఉద్యోగాలకి ఇన్కే నేను బగ్గగిరి సిఆర్టీసో డాక్టర్సో ఐఏఎస్సో ఇంజనీర్సో మా ఊరు ఇంజనీరింగ్ నా సెలూరు ಐಎಎಸ್ ನಾ ಸೆಲೂರು ಡಾಕ್ಟರ್ ನಾ ಸೆಲೂರು నేను ಸಿಆರ್ಟಿ ಟೀಚರ್ ಪೋಸ್ಟ್ ನಾ ಸೊತ್ತೆಗಿರೆ ಲಮಾಡ್ಕೆ ಮಂತಾರೆ ಬೊಮ್ಮಿಂಗಿರ್ ಮಾವ ನಕಲಿ ಸರ್ಟಿಫಿಕೇಟ್ ತಯಾರು ಕೇಸಿ ಮಾವ ಕೊಯ್ತರ ಮಾವ ಪೂಜಾರ್ಕ್ ನಂಗೆ ಈ ಪರ್ದ ಸಮದಿರಂಗೆ ವೀರ ಬದಲ್ ಕೀಸರ್ ಮಂತಾರೆ ಲಮಾಡ್ಕಿತ್ತಕ್ಕೆ ಇವು ತಂಪರ ಪಟಾಂಗ್ ಕೀಸರ್ ಮಂತಾರೆ ಕೊತ್ತಾನ್ ಸಿಸಿ ಆಫೀಸರ್కి నాకు పటాంగ్ కీసర్ మంత అదివేసు కొన్ని 2003-4-5 సాల్కున్ మొదలు ఇది జరుగుతా మావ అస్కే వెళ్ళే ఘోరంగా దాడి కీతారు ఇంకా రావంతున్ పొరో ಕಂಸಸೂರ ರಾಜಲ್ ಮತ್ತು ವೀರ್ ಪೌರ ಬದಲ್ ಕೀತಿರ್ತಕ್ಕೆ ದಾಡಿ ಕೀತಾರೆ ದಾಡಿ ಕೀಸಿ ಮಾವ ರಾಜ್ಯಾಲ್ಕು ತಡ್ಮೆ ದೋಸ್ತಿ ಡುಂಡಿಸಿರ್ತಾರೆ ಮಾವ ಜುನ್ನಾನ್ ಪೊರೋ ಮಕೆನ್ ಪೊರೋ ವಂಜಿನ್ ಪೊರೋ ಕಾಪುಸುನ್ ಪೊರೋ ಭಾರಿ ವಿಷಯ ಅಂತ సింధు హరప్ప నాగరికత తగ ఆల్రెడీ మావ మంత మాವರು ಪಾಂಡಿಕುಪಾರ್ ಲಿಂಗುನ ವಿಗ್ರಹ ಮಾಸ್ಕೆ ಪುಡ್ತಾಗ ಅನ್ಕ ಆಲ್ರೆಡಿ ಆ ಗೋಂಡಿ ಭಾಷೆತೇನೆ ಮಂತಾದು ಇನ್ನಿದ್ ಬದ್ದೆ ಇಂಗ್ಲೀಷ್ ಭಾಷೆ ತೆಸೆಲೆ ಸಂಸ್ಕೃತ ಭಾಷೆ ತೆಸೆಲೆ ಸಲ್ತಿ ಹಿಂದಿ ತೆಸೆಲೆ ತೆಲುಗು ತೆಸೆಲೆ ತಮಿಳ್ ಸೆಲೆ ಕನ್ನಡ ಮಲಯಾಳಂ ಇವು ಬವೆ ಭಾಷೆನ ಲಿಹಿಕಿಸಿ ಸೆಲೆ ಅದು సింధు ಹರಪ್ಪ ನಾಗರಿಕತ ಇಂಜರೆ ಅದು ಕೂಬ್ಡಗೂರು ನಾಗರಿಕತ ಚರಿತ್ರೆ ಇಂಜರ್ ವೆಕ್ಚರ್ ಮಂತಾರೆ ತೆಕೆ ಇವು ಸಮದಿ ಹಿಂದೂ ಇತೆ ಬ್ರಾಹ್ಮಣ್ ಸಾಯಿ ಸೆಲ್ತೆ ಬೌದ್ಧಾಯಿ ಕ್ರಿಶ್ಚಿಯನ್ వీరు ಮುಸ್ಲಿಮ್ಸ್ వీరు వాయువ మొదలు ಇದು ಪ್ರಪಂಚಮನಾಗೇನೆ ಮೊದಲು ಚರಿತ್ರೆ ಇಂಜರ್ ವೆಕ್ಚರ್ ಬಂತ ಅದು ಚರಿತ್ರೆ ಮಾವ సింధు ಹರಪ್ಪ ನಾಗರಿಕತ ತವಕಾಲ್ಕನಾಗ ಮಾವರು ಪಾಂಡಿಕುಪಾರ್ ಲಿಂಗು ಈನು ಕೋಕ್ನೆ ಕೆರೆಸಿ ಇದು ಕೈದಾಗ ಪೀಸಿ ಮಾವ ಸೆರ್ಮಡು ಓನ್ಗ ಜನ್ವಾರ್ಕ್ ಮನಂತ ಡುವಾಲ್ ಮನಂತ ಕೋಂದ ಮೂರ ಪಿರ್ರೆ ಪಿಟ್ಟೆ ಪುರಾಡ್ ಸಂದಿ ಮನಂತ ಅವನ ಸೆರ್ಮಟ್ಟು నేను అవుకున్న రక్షణకి ఏనేజర్ మా ఊరు పాండికుపార్ లింగు వేస్తారు అవుకున్న మరటు ಇದು ಪಾಂಡಿಕುಪಾರ್ ಲಿಂಗು ಕಾಲಂನಾಗ ಶಂಭುದೇವನ ರಾಜಮತ ಅಸ್ಕೆ ಶಂಭುದೇವನ ಬತಲ್కి ಇತರಿತಕ್ಕೆ ಶಂಭುದೇವನ್ಗಿರಿ ಕಲ್ಲುನ್ವಲ್ ಸುರುಕೀತಾರೆ వేరు ఈయన లొంగోరింజరే శంభుదేవాలు ఈయన లొంగోరింజర్ బదల్కీతారు ఓన్ కళ్ళు హువాల్ సురుకీతారు కళ్ళు హువాల్ దగ్గర ఓన్ వేరు ఈయన సాయురింజరే ఓన్ విషం శంభుదేవ